38ನೇ ವರ್ಷದ ಉಬಾರದ ಬಲ್ಲದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಸಾಲು ಅಣ್ಣ ಗಂತರ್ ತಾರಾಂದುಳ್ಳರೆ ವಿಜಯ ಕರೆಕ್ಟ್ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೊಟ್ಟಿರೋ 1 ನಂಬರ್ ತೆರಲು ವಿಕ್ರಮ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರ 1 ನಂಬರ್ ತೆರಲು ಅಣ್ಣ ದಾದ ಮಲ್ತೊಂದುಳ್ಳರ್ನ ಬೇಗ ಬುಡೋಡತ್ತ ನಾವು ಇಂಚನೆ ಪೊರ್ತು ಮಲ್ತ ತಿರ್ಗೊಂದಿತ್ರ ಆಪುಣನ್ನ ಅಲ್ಲ ಬುಡಿಯರೇ ವಿಜಯ ಕರೆಕ್ಟ ವಿಜಯ ಕರೆಕ್ಟ ವಿಜಯ ಕರೆಕ್ಟ ಇಲ್ಲದ ಮುಟ್ಟದ ಇರ್ಲಿ ನಕಲು ಸುಮಾರು ಜನ ಇರ್ಲಿ ನಕಲು ಇತ್ತ ಬೆಳ್ಳಿ ಪಡಿ ಕೈಪ ಮಾಂಕೊಂಡರ್ನ ಅದಪ್ಪು ಅಂಜನೆ ಎಂಕಲು ಸುಂದರ ಶೆಟ್ರು ನಿತ್ಯರು ಈ ಬೇತೆ ಮಾತಿರ್ಲ ಅಕ್ಕಲ ಒಟ್ಟಿಗೆನೆ ಬೇತೆ ಬೇತೆ ಲಾರಿ ಒಟ್ಟಿಗೆ ಪೋಪನ ಅಂಚನೆ ಹೋಗ್ತಿರು ಮುಟ್ಲೊಂಜಿ ನಾವಿಡ್ದ ಮಲ್ಲ ವಿಭಾಗ 15 ವರ್ಷ ಪಾಲ್ಪಡೆ ಎರು ಅಪಗದ ಕತೆ ಇಂಜಿನ ಪಂಡ ಎರು ಕಟ್ಟೊಳಿ ಅಂಡ ಪಾರುನೇ ತಿಕ್ಕುಡೆ ಬಾರಿ ಪಂಗ ಗಿಡಪುನಕಲು ತಿಕ್ಕುನ ಬಾರಿ ಕಡಿಮೆ ಆದಿತ್ಯ ಎನಪಗ 9th ಅದನ್ನ ಪೊಪ್ಪ ಪೋದು ಐನ ಒಂದು ತೀರ್ಪುಗಾರಾದ ಕಮಲ ಕೊಟ್ಟೋಡು ಭಾಗವಹಿಸ್ಕೊಂಡರು ಅನಿ ಏನ ಪೊಪ್ಪಲ போதித்தரு யாழ பெரிய மெல்ல பண்ண சட்டி பார்த்து போயிட்டான் யாழ மெல்ல போது கண்ணு ತಪ್ಪಂದು ಹೋದ್ ಯಾಲ போದು ಕುಲ್ಲಿಯಾರ ಬರೀತು ಎಂಕ ಎಂಜಿನ ಅಂದ್ ಮಣ್ಣಾಗ ಎಂಕುಲು ಇಲ್ಲಲ್ಲಿ ಪ್ರತಿ ಒಂಜಿ ಕಂಬಳದೈತೆ ಆ ಪೊರ್ತದು ಕಾಡ ಬಿಟ್ಟು ನಾರಾಯಣ ರೈಕಲ್ನ ಮುಡ್ಕೂರು ಜಯಶೆಟ್ರನ ಅಂಚ ಪೂರ ಇರ್ಲಿನ ಬಾಯಿ ಪಾಠ ಐತೆ ಎಂಗ್ಲಿ 10-25 ಇರ್ಲಿನ ಸಾಲು ಓದ್ದು ಬಂದ್ರೆ ಎಂಗ್ಲೆ ಗೊತ್ತಿತ್ತು ವಯಸ್ಸ ಪುತ್ರತ್ವ ನಿಪ್ನ ಮಾತಾ ವೀಕ್ಷರ ನಮಸ್ಕಾರ ನಮನಿ ಉಬಾರದ ವಿಜಯ ವಿಕ್ರಮ ಜೋಡಕರೆ ಕಂಬಳ ಕೊಟ್ಟೋಡಲ್ಲ ನಮ್ಮಟ್ಟಗೊಳ್ಳರೆ ಕಂಬಳ ಕ್ಷೇತ್ರದ ಅನುಭವಿ ಹಿರಿಯ ತೀರ್ಪುಗಾರರು ನಿರಂಜನ್ ರೈ ಮಟಂತಬೆಟ್ಟು ಇಂಬೆರ್ನ ಪೊಪ್ಪನ ಕಾಲಡ್ಲ ಮುಕ್ಳು ಎರುಕಟ್ಟೊಂದಿತ್ತೇರು ಅಂಚನೆ ಇತ್ತೆ ಕಂಬಳದ ರೆಫ್ರಿ ಆದ್ಲೆ ಬೇಲೆ ಮಲ್ತೊಂದಿಲ್ಲೇರು ಆರಡ ಪಾತಿರ್ಕ ಅಕ್ಕಲ್ನ ಕಂಬಳದ ಕ್ಷೇತ್ರದ ಹಿಸ್ಟ್ರಿ ಆಯ್ತು ಐನ ನಮ್ಮ ತೀರನ್ ಬರ್ತ ನಮಸ್ಕಾರ ನಿರಂಜನ್ ರೈ ಅಲ್ಲ ಸರ್ ಇತ್ತೆ ಈರ್ ಬಕ ಇರ್ನ ಕುಟುಂಬಗ್ ಕಂಬಳ ಕ್ಷೇತ್ರದ ನಂಟು ಇಂಚೆತ್ತಿನ ಏಪ ಸ್ಟಾರ್ಟ್ ಅಂಡ್ ಬಾರಿ ಒಂಜ ಯೋಶು ದುಂಬೆ ಎನ್ನ ಪೊಪ್ಪ ಕಿರ್ಚಿಸ್ ಅನಂತರೈಕುಲು ಕೋಡಿಯಾಡಿ ಮಡತವಿಟ್ಟು ಅನಂತರೈಕುಲು ಎರು ಕಟ್ಟೊಂದಿತ್ತ ಎಂಗ್ಲಿ ಇಲ್ಲ 2 ಜೊತೆ ಎರುಳು ಇತ್ತ ಎಂಗ್ಲ ಪುಟ್ಟಗನೆ ಇರ್ಲೇನ ತೂವೊಂದು ಐತೊಟ್ಟಿ ಗೊಬ್ಬೊಂದು ಬದುಕನಾಕ್ಲಿ ಅವತ್ತಂದೆ ಶಾಲೆ ದಿನಕ್ಕುಲೇಡು ಎರ್ಲು ಕಂಬಳ ಪೋನಾಗ ಇಲ್ಲಲ್ಲ ಮೆಲ್ಲ ತಪ್ಪದ ಲಾರಿಡ್ ಕೊಳ್ಳುದು ಕಂಬಳ ಪೋಂದಿತ್ತ ಆ ಕಂಬಳದ ವಿಚಾರದಲ್ಲಿ ಎಂಗ್ಲ ಆ ಮಣ್ಣದ ಅವನ ಪ್ರೀತಿ ವಿಶ್ವಾಸಲು ಜನಕ್ಕುಲು ಕೊರೊಂದಿತ್ತಿನ ಗೌರವಲು ಅವನ್ಜಿ ಅನನ್ಯವಾಯಿನ ಸಂಬಂಧಲು ಎಂಗ್ಲೆ ಉಳೆದು ಆ ಬೆಸುಗೆ ಅದು ಕಂಬಳ ನನಾತಿ ಎಂಗ್ಲ ಪಾಲು ಪಡೆಪುಳೆ ಕಾಂಡ್ ಅವತ್ತಂದೆ ಏನ ಪೊಪ್ಪ ಆ ಭಾಗದ ಅಪಗ ಗ್ರಾಮೀಣ ಭಾಗೊಳ್ಳೆಡು ಕಂಬಳ ಹೊಂದಿಪ್ಪುಣ ಎಂಕಲ ಭಾಗೋಡು ತೀರ್ಪುಗಾರ ಒಂಜಿ ತೀರ್ಪುಗಾರೆ ಬಣ್ಣ ಎಂಚ ಬಂಡ ಒಂಜಿ ಎಡ್ಡೆ ಮನೆತಂದ ಸಜ್ಜನ ವ್ಯಕ್ತಿನ ಆ ಪೊರ್ತು ತೀರ್ಪುಗಾರ ಎಂದು ಮಲ್ತೋ ಇತ್ತೀರು ತೀರ್ಪುಗಾರ ಪಾಲು ಪಡೆಯುವಂತ ಎನ್ನ ಪೊಪ್ಪ ಅನಂತರ ಇಕ್ಕಲು ಪೋಂದು ಪುಣಗೆ ಆರ ಬೆಳಿಗ್ಗೆ ಎಲ್ಲ ಗೊತ್ತಿಜ್ಜಂದೆ ಚಡ್ಡಿ ಪಾಡೊಂದು ಎಂಕ್ಲ ಕಂಬಳ ಭಾಗವಹಿಸೊಂದಿತ್ತ ಅಂಚ ಎಂಕ್ಲಿಗೆ ಈ ಕಂಬಳ ನಾ ಪ್ರೇರೇಪಣೆ ಯಾರಾಂಡ್ 5 ಬುಕ್ಕ ಎನ್ನ ಸಹೋದರಿ ಹಿರಿಯ ಸಹೋದರಿ ಕೋಡಿಯಾಡಿ ಯುವಕರ ರೈಕುಲು ಕಂಬಳ ಕ್ಷೇತ್ರ ಒಂಜಿ ಇನಿಲ ಮಾತೆಲ್ಲ ಹೆಚ್ಚಿನಕಲು ಪ್ರಶಂಸೆ ಮಲ್ಪುಣಂಚಿನ ವ್ಯಕ್ತಿ ಆದಿತ್ಯರು ಇತ್ತ ಕೀರ್ತಿ ಶೇಷರಾತಿರು ಅಂಡ್ ಅವರ ಸ್ವರ ಅಂಚೆ ಇತ್ತಂದು ಅವ್ರನ್ನ ಒಂಜಿ ಪಾತ್ರ ಒಂಜಿ ಜಜ್ಮೆಂಟ್ ಅಂಚೆ ಇತ್ತಂದು ಜನಕ್ಕೆ ಒಂಜಿ ಪ್ರೀತಿ ಅವನಿತ್ತಂದು ಅಂಚಾದು ಆ ಎನ್ನ ಪೊಪ್ಪ ಎನ್ನ ಅನ್ನೆ ಅಂಚೆ ಎಂಗ್ಲ ಕಂಬಳ ಕ್ಷೇತ್ರ ನನಾತ್ ಬುಳ್ಳೆದು ಬರೆಯರ ಅವಕಾಶ ಆಯ್ತು ಇತ್ತೆ ಈರ್ನ ಪೊಪ್ಪನ ಕಾಲಡ್ ವಾ ವಿಭಾಗದ ಪುರ ಸ್ಪರ್ಧೆ ಮಲ್ತಾರ ಐತ ಬಗ್ಗೆ ಪನ್ಪುನ ಅಂತ ಎನ್ನ ಪೊಪ್ಪನ ವಿಭಾಗ ಪೊರ್ತುಡ್ಲ ಇಲ್ಲಲ್ದೇರ್ಲು ನಾವಿಡ್ದ ಮಲ್ಲ ವಿಭಾಗಡು ಭಾಗವಹಿಸೋದಿತ್ತ ಬಲ್ಲದ ಮಲ್ಲ ವಿಭಾಗಡು ಭಾಗವಹಿಸೋದಿತ್ತ ಅಪಗ ಈತ್ ಮಲ್ಲ ಬಹುಮಾನದಾಲ ಇಜ್ಜಿಲ್ಲ ಒಂಜಿ ಇಲ್ಲದ ಪುದರ್ ಒಂಜಿ ಇಲ್ಲದ ಮನೆತನದ ಪುದರ್ ಅವತ್ತೊಂದೆ ಪೋಪುಣಿ ಬಣ್ಣ ಎಂಚ ಬಣ್ಣ ಒಂಜಿ ಲಾರಿಡ್ ಪೋನಾಗ ಇಲ್ಲದ ಮುಟ್ಟದ ಇರ್ಲಿ ನಕಲು ಸುಮಾರು ಜನ ಇರ್ಲಿ ನಕಲು ಇತ್ತ ಬೆಳ್ಳಿ ಪಡಿ ಕೈಪ ಮಾಂಕೊಂಡರ್ನ ಅದಪ್ಪು ಅಂಜನೆ ಎಂಕಲು ಸುಂದರ ಶೆಟ್ರು ನಿತ್ಯರು ಈ ಬೇತೆ ಮಾತಿರ್ಲ ಅಕ್ಕಲ ಒಟ್ಟಿಗೆನೆ ಬೇತೆ ಬೇತೆ ಲಾರಿಡ್ ಒಟ್ಟಿಗೆ ಪೋಪನ ಅಂಚನೆ ಹೋಗ್ತಿರು ಮುಟ್ಟಗ ನಾಡ ನಡಪ ಒಂದು ಪೋಪುಣಿ ಒಂಜಿ ದಿನಟ್ಟು ನಡಪ ಒಂದು ಪೋದು ಒಂಜಿ ದಿಕ್ಕಡು ವಿಶ್ರಾಂತಿ ಪಡೆದು ಕೂಡ ಕಂಬಳದ ಆಡೆ ನಡತೊಂದು ಪೋದು ಆ ಕಂಬಳದ ಭಾಗವಹಿಸೋ ಒಂಜಿನ ವ್ಯವಸ್ಥೆ ಇತ್ತ ಆತ ಬಂಗೊಡ್ಲ ಈ ಜನಪದೀಯ ಕ್ರೀಡೆಗೆ ಅಪಗ ಇಂಬು ಕೊರೋಯಿತ್ತು ನಕಲು ಆ ಹಿರಿಯರ ನಕಲು ನಿಂಗೆ ಸಂತೋಷ ಪಡ್ರೆ ಅವಾಗ ಸಂತೋಷ ಪಡೆಯೋದು ಇತ್ತೆ ನೀರ್ನ ಪಪ್ಪನ ನೇತೃತ್ವ ಏರುಕಟ್ಟೊಂದಿದ್ದಾರೆ ಸಾಧಾರಣ ಒಂದು 8 ವರ್ಷ ಕಂಬಳ ಗುಡ್ಡ ಪಾಲ್ ಪಡೆದಾರೆ ನೀವು ಎಂಕ್ಲೊಂಜಿ ನಾವಿಡ್ದ ಮಲ್ಲ ವಿಭಾಗದ 15 ವರ್ಷ ಪಾಲ್ ಪಡೆತ್ತ ಬಲ್ಲದ ಮಲ್ಲ ವಿಭಾಗಡ್ಲ ಪಾಲು ಪಡೆಯುತ್ತದೆ ಅಪಗ ಒಂಜಿ ಎರು ಅಪಗದ ಕತೆ ಇಂಜಿನ ಪಂಡ ಎರು ಕಟ್ಟೊಳಿ ಅಂಡ ಪಾರುನೇ ತಿಕ್ಕುಡೆ ಬಾರಿ ಪಂಗ ಗಿಡಪುನಕಲು ತಿಕ್ಕುನ ಬಾರಿ ಕಡಿಮೆ ಆದಿತ್ಯ ಅಪಗ ಒಂತೆ ಪುದರ್ದಕ್ಲು ಇತ್ತನಿ ಕೊಲ್ಲೊಟ್ಟು ಆನಂದ ಶೆಟ್ರು ನಮ್ಮ ಕಿಂಜಾಳು ಜಯ ಶೆಟ್ರು ಅಂಚ ಅಂಚ ಒಂತೆ ವಾಸುದೇವ ಇತ್ತ ಪಂಡತೇನು ವಾಸುದೇವ ಪ್ರಭುಕ್ಕು ಕಲ್ಲಡ್ಕ ಮುಲ್ಲರು ವಾಸುದೇವ ಪ್ರಭುಕ್ಕಳು ಇಂಚಿನಕ್ಲು ಮಾತ್ರ ಒಂತೆ ಜನ ಮಾಣಿ ಸಂಜು ಅನ್ನಿ ಇಂಚಿನ ಮಾತ್ರ ಜನಕ್ಕೆ ಈ ಭಾಗೋಡಿ ಇತ್ತು ನಕ್ಲಿ ಅಂಚ ಎರು ಕೊಂಡೊಂದು ಪೋಯಾರ್ನ ಎರು ಆ ಕಂಬಳ ತಯಾರಾದಿತ್ತಲ್ಲ ಆ ಪಾರುಣೆ ಬರದೇ ಕಂಬಳ ಪೋವಂದ ಅವಕಾಶ ವಂಚಿತರ ಇನ್ನು ದಿನಕುಲಿತ್ತ ಎರು ಕೊಡೋದಿದ್ದ ಕೇನೋಡ ಆಡಬಹುದು ಅಂತ ಪಾರುನಾಡ ಈ ಬರ್ಪಾರ ಎಂಗ್ಲೇರು ಗಿಡಪ್ಪ ಅಕ್ಲಿ ಬೇಚೆ ಜೊತೆ ಒತ್ತೊಂದು ಇಪ್ಪೇದ ಅಂಚ
ಸಾಧಾರಣ ಏತ್ ಬಹುಮಾನ ಆದಿಪ್ಪು ಸರ್ ಏರ್ನ ನಿಖಲ ಇಲ್ಲದ ಇರ್ಕಲಿ ಇಲ್ಲದ ಇರುಕಲಿಗೆ ಸುಮಾರು ವರ್ಷ ಸುಮಾರು ಒಂಜಿ 20-30 ಹೆಚ್ಚಳ ಬಹುಮಾನ ಅದಕ್ಕೂ ಅಪಗದ ಬಹುಮಾನದ ಕಥೆ ಇಂಚ ಮಿಶ್ರಿ ಬಂಗಾರದ 2 ಗ್ರಾಮದ ಅಥವಾ 1 ಗ್ರಾಮದ ಪದಕಲು ಒಬ್ಬ ಅರಿಮಲ್ಲ ಇಂಥ ಪವಾಡದ ಮಿತ್ತ ಬಹುಮಾನ ಪಕ್ಕ ಬಾಕಿ ಮಲ್ಲ ರೇಟ್ಲ ಇತ್ತು ಅಂದು ಅಂಡ್ ಗೌರವದ ಪ್ರತೀಕ ಅವತ್ತಂದೆ ಅತನ್ನ ಬೊಂಡದ ಕೈಲಿ ನೆತ್ತ ಪರ್ಣದ ಕೈಲಿ ಅತನ್ನ ಕಪ್ಪು ಈ ಒಂಜಿ ಕಪ್ಪು ಉಂಡತ್ತೆ ಬೊಳ್ಳಿದ ಕಪ್ಪು ಒಂದು ಮಾತ ಬಹುಮಾನ ಓಡದೇರು ಕಟ್ಟೊಂದಿತ್ತಿನ ತಕ್ಕಲು ಅಕಲ್ ಕಟ್ಟೊಂದಿತ್ತನೆ ಎಂಕ್ಲಿಲ್ಲದ ಒಂಜಿ ಪ್ರಶಂಸೆ ಎಂಕ್ಲಿಲ್ಲದ ಗೌರವ ಎಂಕ್ಲಿಲ್ಲದ ಕೀರ್ತಿ ಪಡೆದೇರು ಕಟ್ಟೊಂದಿತ್ತಿನ ಇತ್ತೆ ಈರೆಗೆ ಮಸ್ತ್ ಪುಡರ್ ಬಂಡ ಮೆಡಲ್ ಮತ್ಕೊರ್ನ ಇರುತ್ತಾ ಪುದರ್ ಬುರ ಇರೆ ನೆನಪುಂಡ ಇಲ್ಲಲ್ದಾನ ಅಂದು ಕುಟ್ಟಿ ಬುಳ್ಳಿ ಅಥವಾ ಕುಟ್ಟಿ ರಾಜಿ ಎತ್ತ ಒಂದು ಮಾತ ಬಹುಮಾನ ಪಡೆನೇರು ಜಾಸ್ತಿ ನಿಖಿಲ್ನ ಇರುಗಳ ಗಿಡ ಏನಾರು ಇರಂತ ಎಂಗ್ಲೆ ನಮ್ಮ ಇಲ್ಲದ ಎರುಣು ಈಕೆ ಪಂಡತ್ತೆ ಮಾರೆ ಎಂಗ್ಲು ಕಂಟಿನ್ಯೂ ಆದ ಗೆಡ್ತೋಯ್ತು ಸುಧೀಶ್ ಕುಮಾರ್ ಆರಿಗೆ ಬಂಗಾಡಿ ರೆಫ್ರಿ ಅಪ್ಪ ಇಲ್ಲಡೆ ಬತ್ತೊಂದು ಅವ್ರು ಒಂಜಿನ ಇಲ್ಲ ಉಂಟು ಕಂಬಳ ಕೊಟ್ಟು ಹೋಗ್ಬಿಡ ಅದ್ರ ಕಂಬಳದ ಬರ್ಪುಡ ಬಂಡ ಕಮ್ಯುನಿಕೇಶನ್ ಈ ಮೊಬೈಲ್ ಇಜ್ಜಂಡು ಅತನ ಊಲ ಈ ಮಾಧ್ಯಮಗಳು ಬಾರಿ ಕಮ್ಮಿತ್ತ ಒರೇ ಪಣ್ಣ ಪಾತ್ರ ಮೊಬೈಲ್ ಇಜ್ಜ ಒಂದು ಇತ್ತ ಲ್ಯಾಂಡ್ ಲೈನ್ ಇತ್ತು ಅಲ್ಲ ಅವಲ ಬಾರಿ ಊಲೆಜ್ಜಿ ಅಂಚಾದ ಒರಿಯ ನೋಡಿ ಪನೋಡು ಒಂಜಿ ಎರು ಗಿಡಪ್ಪೆ ಇಂಜಿನ ಕಂಬಳ ಬಲೆಯಿಂದ ಪನೋಡು ಅಲ್ಲ ಆಕಲ ಇಲ್ಲಡೆ ಬೋದು ಪನ್ಪುಣ ಕಾಲ ಇತ್ತು ನಿಕ್ಲು ಬಲೆ ನಿಕ್ಲು ಎರು ಗಿಡತ್ತು ಕೊರಡು ಅಂಚಾದ ಸುಧೀಶ್ ಕುಮಾರ್ ಅದು 5 ಕಂಬೇರ್ ಕೊಲ್ಲೋಟು ಆನಂದ ಸಿಟ್ರಲ್ಲ ಇಲ್ಲದ ಗೆಡತ್ತೇರು ಕಿಂಜ ಜಯ ಸಿಟ್ರಲ್ಲ ಗೆಡತ್ತೇರು ಅದು ಪಂಡ ತಕಲಿನ ವಾಸುದೇವ ಗೆಡತ್ತೇರು ಇಲ್ಲ ಇತ್ತೆ ಈರೆ ಬುಕ ನಮ್ಮ ತೀರ್ಪುಗಾರರ ವೀಕ್ಷಕರನ್ನ ಐಕ ಏಪ ಬತ್ತಾರಿ ಈರೆ ಯಾನ್ ಇಂಚನೆ ಪುತ್ತೂರ್ದ ಯಾನ್ ವೀಕ್ಷಕರ ಬಾರಿ ಮಲ್ಲ ಕತೆ ನೆನ ಸುದ್ದಿ ಮಾಧ್ಯಮ ಮಾಡ್ಲ ಪಂತೆ ಬೆಳ್ಳಿಪಾಡಿ ಕಂಬುಲಗ್ ಆ ಬಾಗೋಡು ಎನಪಗ 9th ಅದನ್ನ ಪೊಪ್ಪ ಪೋದು ಐನ ಒಂದು ತೀರ್ಪುಗಾರ ಆದ ಕಂಬಳ ಕೊಟ್ಟೋಡು ಭಾಗವಹಿಸ್ತು ಅಣಿ ಏನ ಪೊಪ್ಪಲ ಪೋದಿತ್ತೇರು ಯಾಲ ಬೆರಿಯ ಮೆಲ್ಲ ಪಂಡತೆ ಚಟಿ ಪಾರ್ತು ಹೋಗ್ತಾನೆ ಯಾಲ ಮೆಲ್ಲ ಪೋದು ಕಣ್ಣು ತಪ್ಪದು ಯಾಲ ಪೋದು ಕುಲ್ಲಿಯಾರ ಬರೀತು ಎಂಕ ಎಂಜಿನ ಅಂತ ಮಣ್ಣಾಗ ಎಂಕುಲು ಇಲ್ಲಲ್ಲಿ ಪ್ರತಿ ಒಂಜಿ ಕಂಬಳದೈತೆ ಆ ಪೊರ್ತದು ಕಾಡ ಬಿಟ್ಟು ನಾರಾಯಣ ರೈಕಲ್ನ ಮುಣಕೂರು ಜಯ ಶೆಟ್ರನ ಅಂಚ ಪೂರ ಇರ್ಲಿನ ಬಾಯಿ ಪಾಠ ಐತೆ ಎಂಗ್ಲಿ 25 ಇರ್ಲಿನ ಸಾಲು ಓದ್ದು ಬಂದ್ರೆ ಎಂಗ್ಲೆ ಗೊತ್ತಿತ್ತು ಪಂಡ ಕಂಬಳದ ಬರ್ಪಣೆ ನಿನ್ನೆ ಮಲ್ಪುಣಿ ಎಂಕ್ಲು ಗೊಬ್ಬುಣಿ ಬಂಡ ಕಂಬಳದ ಆಟ ಎಂಚ ಈಯರು ಸಾಲು ಅಪಗದ ಕಂಕನಾಡಿ ಕಮಲ ಜಯರಾಮ ಪಿರ್ನ ಇಂಚ ಪೂರ ಪುದಾರ ಪಂಡೊಂದು ಒಂಜಿ ಪಣ್ಣದ ಪಂಪುಣ అని బొల్లిపాడిದ ಕಂಬಳ ಹೋದು ಕುಲ್ಯ ಎಂಕೊಂಚ ಆಸೆ ಎತ್ತಿನ ಮೈಕ ಬತ್ತೊಂದು ಅದು ಆತ ಎಲ್ಲೇ ಪ್ರಾಯ ಕೊರ್ಪೆ ಇತ್ತ ಗೊತ್ತಾವ್ ಎಲ್ಲೇ ಪ್ರಾಯ ಅಂತ ಪೊಪ್ಪ ಎನ್ನ ಅನ್ನೇ ಬತ್ತದಿಲ್ಲ 5 ಬುಕ್ಕ ಮೈಕ ಬತ್ತು ಸುಧಾರಿತ ಕೊರ್ರೆತ್ತು ಅಡ ದಿವಾಕಾಶಗಳು ಬೇತೆ ಕಂಬಳಗ ಪೋಯಿನವ್ರು ಬೇತೆ ಕಂಬಳ ಈ ಮಲವಲ ಕಂಬಳ ಇಪ್ಪಿದವಿ ಒಲ ಕಂಬಳ ಬಾಕಿ ಏರಾರು ಅವು ಮುಗಿದಿಚ್ಚಿ ಪೊಪ್ಪಾಗ ಒಂದು ತೆಮ್ಮ ಬರ್ರ ಏಜ್ ಅವು ಪ್ರಾಯದ ತೆಮ್ಮ ಬರ್ರ ಶುರುವಾಡು ಅಂಡ ಕಟ್ಟದ ಪಣ್ಣೊಂದಿತ್ತೇರು ಬುಕ್ಕಾರಿಗೆ ಆಪುಜಿ ನಾನಗ ಅವ್ರು ಇಂಚ ತೂರಂಗ ಮೈಕ ಬರ್ತಾರೆ ಏರಡ ಬತ್ತವನಿ ಆರಿಗೆ ಆಂಡು ಒಮ್ಮೆ 10 ಹಂಡದಾತನ ಎಂಗೆ ಪಣೊಳ್ಳಿ ಅಂಡೆ ಮತ್ತೊಂಡೆ ಮತ್ತೆ ಆನಿ ಶುರು ಅಂತೆ ಫಾರ್ಮುಲಾ ಕ್ಲಾಸ್ ರೀ ಮತ್ತೆ 14 ವರ್ಷ 15 ವರ್ಷ ಪ್ರಾಯ ಎಂಕಪ್ಪಗ ಈ ಬಂಗ್ ಪೋಡಿಗೆ ಮೈಟಿ ಇದಾಯ್ತು ಬರೀಟ್ ಇನ್ನು ಹೊಪ್ಪೊಳ್ಳೆ ಇರತ್ತೆ ಎಂಗ ನೀನು ಪನಿಯರ ಹುಮ್ಮಸ್ ಉಂಡತ್ತೆ ಉತ್ಸಾಹ ಇತ್ತಂದು ದಾಲ ಆಪುಜಿ ಮಾಡೋ ದೇವರ ಮಿತ್ತದ ಆನೆ ಮೈಕ ಬತ್ತೆ ಅನಿವಾರ್ಯವಾದ ಎಂಗ್ ಆಕಸ್ಮಿಕವಾದಾಯ್ತು ಇತ್ತೆ ಈರ ಒಂಜಿ ಇರುತ್ತೆ ಯಜಮಾನರಾದಿತ್ತಾರೆ ಪಂಡ ಈರ್ನ ಪಪ್ಪನ ಕಾಲ ನಿಕ್ಲೆ ಇರು ತಾಂಕತ್ಲ ಅಭ್ಯಾಸ ಉಂಟು ಇತ್ತದ ಕಂಬಳಗಳ ದುಂಬದ ಕಂಬಳಗಳ ದಾಯ್ತ ಬೆಚ್ಚ ತೋಜೊಂದುಂಡು ಈರೆಗೆ ಮೈನ್ ಅದು ಇತ್ತದ ಒಂದು ಮಾಡರ್ನ್ ಯುಗತ್ತ ಕಂಬಳು ದಯಪಂಡ ಒಂಜಿ ಕಾಲ ಬದಲಾಯಲೇಕನೆ ನಮಲ ಬದಲಾವದು ಬೋಡಾಪುಂಡು ನಮ್ಮ ಕುಂಟಂಗಿ ಬದಲಾತಂದು ನಮ್ಮ ದುತ್ತಾಯ್ತು ಅವು ಬದಲಾತಂದು ನಮ್ಮ ವ್ಯವಸ್ಥೆಯಲ್ಲಿ ಪೂರ ಬದಲಾತ ತುಂಬ ಬಸ್ ಇಟ್ಬೋದು ಕಂಬಳ ಬೋದು ಅವೇ ಬಸ್ ಇಟ್ಟು ಬತ್ತದ ಗವರ್ಮೆಂಟ್ ಬಸ್ ಇಟ್ಟು ಮತ್ತೆ ಇಲ್ಲ ಗೆತ್ತೊಂದಿತ್ತ ದಿನೊಕ್ಕಲಿತ್ತ ಆ ಬುಕ್ಕ ಹೆಚ್ಚ ಪಂಡತ್ತೇನೆ ಉದಾಹರಣೆ ಕೈತಾಳಿಕೆ ನಡಪೋಂದಿರ್ಲಿನ ಪತ್ತೊಂದಿತ್ತ ಆಂಡ ಇತ್ತೆ ಬಾರಿ ಮುಂದುವರಿದ ಅಪ್ಪಗದಾದ ಎತ್ತುಕೊಂಡ ಆಂಡ ಅಪ್ಪಗ ಇಂಚಿನ ಎತ್ತುಕೊಂಡ ಒಂಜಿ ಕಂಬಳ ಪೋಯಂದಂಡ ಅವರು ಇತ್ತೆರ್ದು ಅಪ್ಪಗದ ಪ್ರೀತಿ ವಿಶ್ವಾಸ ಜನಕ್ಲೆಡೆ ಜಾಸ್ತಿ ಇತ್ತಂದ್ರೆ ಜನಕ್ಲೆಡೆ ಒಂಜಿ ಗೌರವ ಕೊರ್ಪುಣ ಮರ್ಯಾದೆ ಕೊರ್ಪುಣ ವ್ಯವಸ್ಥೆ ಜಾಸ್ತಿ ಇತ್ತಂದ್ರೆ ಒರಿಯ ಪರಸ್ಪರವಾಯಿನಂಚಿನ ಒಂಜಿ ಸಂಬಂಧಲು ಅವು ಗಟ್ಟಿ ಆದಿತ್ತಂದ್ರೆ ಇತ್ತೆ ಆತ ಗಟ್ಟಿ ಸಂಬಂಧಲು ಇಜ್ಜಿ ಒಂಚ ನಂಬೋಲಿ ಆಡ ಏರನೆ ಏರ್ಲ ಬಾರಿ ನಂಬೋಣ ವ್ಯವಸ್ಥೆ ಇಜ್ಜ ಏರನೆ ಏರ್ಲ ಮಲ್ಲ ಒರಿಯ ನೋಡಿ ಆಯ್ತಾ ಇಂಚಿನ ಆಯ್ತಾದ ಯಾನು ಅಲ್ಲೇ ಮನ್ಪುಣ ವ್ಯವಸ್ಥೆ ಆದು ಗೊತ್ತ ಒಂಜಿ ಲೆಕ್ಕೋಡು ಪ್ರಕೃತಿದ ಆತರ ವ್ಯವಸ್ಥೆದ ಪರಿವರ್ತನೆ ಇಗೊಟ್ಲ ಆದುಪ್ಪು ಅಂಡ ಪ್ರೀತಿ ವಿಶ್ವಾಸಲು ಕಮ್ಮಿ ಆತದ ಪಂಡ್ರೆ ಈಚೆ ಬಳಿ ಇತ್ತೆ ನಿಕ್ಲೆ ಇಲ್ಲಲ್ ದಲ್ಪನೆ ನಮ್ಮ ಬೆಳ್ಳಿಪಾಡಿದ ಕಂಬಳ ಐನು ತೂ ಪಂಡಾರ ಅಲ್ಪ ನೀರು ಮೈಕ್ ಬತ್ತನೆ ಬಂಡೆ
ಅವು ಏತ್ ವರ್ಷ ನಡಕಂಡು ವೈಕು ಉಂತುಂಡು ಆಯ್ತ ಬಗ್ಗೆ ಬಂದ್ಕೊಂಡ ಬೆಳ್ಳಿಪಾಡಿದ ಕಂಬಳ ಬಂಡ ಬೆಳ್ಳಿಪಾಡಿ ಮನೆತನ ಒಂಜಿ ಬಾರಿ ಪುರಾತನವಾಯಿನ ಮನೆತನ. ನಮ್ಮ ರಮನಾಥ ರೈಕುಲ್ನ ರಮನಾಥ ರೈಕಲ್ನ ಇಲ್ಲವು ಮನೆತನ. ಅವಳು ಸುಬ್ರಹ್ಮಣ್ಯ ದೇವಿಯರ ದೇವಸ್ಥಾನ ಐತೆ ಎದುರು ಬಾಕಿ ಮಾರು ಕಂಡ ಐಟ್ ಕಂಬಳ ಕಂಡು ನಡ್ತೋಯ್ತು. ಇದಕ್ಕೆ ಯಾನೇ ಅಧ್ಯಕ್ಷ ಅದು ಒಂಜಿ ವರ್ಷ ಬಾರಿ ಬಂಗಳು ಕರೆತಲೆಕ ಮಡಾಲ ಕಟ್ಟದ ಮಲ್ತದ ಸತ್ಯಧರ್ಮದ ಪುದತಿ ಅವ್ರ ಕಂಬಳ ಮಲ್ತ ಅವೇಪ್ಪ ಈರ ಅಧ್ಯಕ್ಷ ಯಾನ್ ಒಂಡ ಬಾರಿ ಒಂಜಿ 96 ಆ ಟೈಮ್ ತೋಜು ಪಿರವ್ ಆಂಡ ದಾದಾತ್ರ ಒಂಡ ಐಕ್ ಮಾತ ಅಕಲ ಮನೆತನದ ನಂಗೆ ಬಾರಿ ಸಹಕಾರ ಇತ್ತು ಊರ್ದಕ್ಲ ಸಹಕಾರ ಇತ್ತು ಅಂಚಾದ ಆ ಹಾಂಡ ಅಪಗ ಹಾಂಡ ಅವು ಒಂಜಿ 20 ವರ್ಷ ದುಂಬು ಅಂಚ ಕಂಬಳ ನಡ್ತೋ ಇತ್ತಂದ್ರೆ ಮುಳ್ಳಿಪಾಡಿದ ಕಂಬಳ ಉಂಟು ಸುಧಾರ ಒಂಜಿತ್ತೆ 10-15 ವರ್ಷ ಆನಂದ್ ತೋಜು ಒಕ್ಕ ಇತ್ತೆ ಅವಳು ಜಾಗೆಲ್ಲ ಇತ್ತೆ ಕರೆ 170 ಕೋಲು ಬೋಡು 170 ಕೋಳಿ ಜಂದೆ 5 ಬೊಕ್ಕ ಮಂಜೊಟಿ ಬೋಡು ಗೊಂಡ ಗಂತೊಂಜಿ 10 ಕೋಲು ಜಾಸ್ತಿ ಬೋಡು ಅಂಚ ಮಾತು ಇಪ್ಪನಾಗ ಇತ್ತೆ ಐಕ್ ಸರಿಯಾದ ಇಜ್ಜಿನ ಎರ್ಲು ಬರ್ಪುಜ ಎರು ಬರೋಡ್ದ ಐಕ್ ಪೂರ ಪೂರಕ ವ್ಯವಸ್ಥೆ ಇಲ್ಲ ಅವಡು ಕರೆ ಟ್ರ್ಯಾಕ್ ಪ್ರಧಾನವಾದ ಎರ್ಲ ನಿಜ ಮಾಡ್ತಾಗಲೇ ಸುರು ತೂಪುನಿ ಟ್ರ್ಯಾಕ್ ಅಂಚಾದ ಅವು ವ್ಯವಸ್ಥೆ ಪೂರ ಸರಿ ಆಂಡ ಮಾತ್ರ ಕಂಬಳ ಮಲ್ಪಿರ ಅವಶ್ಯಕತೆ ಆದ್ಕೊಂಡು ಅಂಚಾದ ಬುಳ್ಳಿ ಮಾಡಿದ ಕಂಬಳ ಪ್ರಕಾರವಾದ ಉಂತೆಲ್ಲ ಸಾಧ್ಯತೆ ಉಂಟು. ಒಂದು ಸ್ಯಾಂಪಲ್ ಒಂದು ಅನೌನ್ಸ್ಮೆಂಟ್ ಮಾಡ್ಕೊಂಡ ಇತ್ತೆ ನಮ್ಮ ಇತ್ತನೆ ಕೊಳಕೆ 20 ರೂಪಾಯಿ ನಂದಲಿಕ್ಕೆ ಸಾಲ್ದ ಇರೋದು ಸೆಮಿಫೈನಲ್ ಸಾಲ ಗಂತಟ್ಲ ಪನ್ನಡು ಮಂಜಟ್ಲ ಪನ್ನಡು ಎಂತ ಬರ್ತಾರೆ ಪನ್ಲೆಕ್ಕ ವೀಕ್ಷಕರಿಗೆ 32ನೇ ವರ್ಷದ ಉಬಾರದ ಬಲ್ಲದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಸಾಲು ಅಣ್ಣ ಗಂತರ್ ತಯಾರಾದ್ರೆ ವಿಜಯ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೊಟ್ಟಿರೋ 1 ನಂಬರ್ ತೆರಲು ವಿಕ್ರಮ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರ 1 ನಂಬರ್ ತೆರಲು ಅಣ್ಣ ದಾದ ಮಲ್ತೊಂದುಲ್ಲರ್ನ ಬೇಗ ಬುಡೋಡತ್ತ ನಾವು ಇಂಚನೆ ಪೊರ್ತು ಮಲ್ತ ತಿರ್ಗೊಂದಿತ್ರ ಆಪುಡಣ್ಣ ಅಲ್ಲ ಬುಡಿಯರೇ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಕಡೆದ ಸರ್ ನಾನು ತುಂಬಾ ಕಂಬಳ ಕುಟ್ಟಾಗ ಬರ್ಪುನ ಜವನೇರೆ ದಾಯಿತ ಪಾತ್ರ ಬಂತ ಮೇ ಬಿ ಅವು ಎರಡು ಯಜಮಾನರ ಆದಿಪ್ಪು ಎರಡು ಗಿಡಪ್ನಗಳ ಆದಿಪ್ಪು ಮತ್ತೆ ಕಮೆಂಟ್ ದಾದ ಬಂತ ಕಂಬಳದ ಪಂಡ ಒಂದು ನಮ್ಮ ಸ್ವಯಂ ಸೇವಕರಾದ ಭಾಗವಹಿಸೋನು ಕಂಬಳಡು ಒಂಜಿ ಖುಷಿ ಉಂಡು ಕಂಬಳಡು ಒಂಜಿ ಹಿನ್ನೆಲೆ ಉಂಡು ಅದಕ್ಕೆ 1000 ವರ್ಷದ ದೈವ ದೇವರನ ಆಶೀರ್ವಾದ ಉಂಟು ಅಂಚಾದ ಕಂಬಳಗೆ ಬರ್ಪುಣ ಮಾತ ಜವನಿರಾದಪ್ಪು ಎಲ್ಲ ಯಜಮಾನಕ್ಲಾದಪ್ಪು ಯಾನ್ ದಾದ ಪನ್ಪುಣಿ ಪಂಡ ಸುರೂಟು ಆಯುಕ್ತ ಬಗ್ಗೆ ಆಲೋಚನೆ ಮಲ್ಪುಲಿ ಆ ಓವೇ ಒಂಜಿ ದುರಭ್ಯಾಸ ನಿಖಿಲು ಓಡ್ಚಿ ಶಿಸ್ತುಬದ್ಧವಾದ ಜೀವನನು ಒಂದೊಂದು ಕಂಬಳಡಿ ಇಂಚಿನ ಎಲ್ಲ ಉಳ್ಳೆಗೆ ಕಂಬಳಡಿ ಇಂಚ ಒಳ್ಳೆಗೆ ಪಂಡದು ಆದರ್ಶ ವ್ಯಕ್ತಿಲಾದ ನಿಖಿಲ್ ತೊಜಿಪಾದ ಕೊರ್ರ ಈ 1000 ಜನಸಂಖ್ಯೆ ಸೇರ್ನ ಕಂಬಳದ ಅವಕಾಶ ಉಂಡು ಆ ಕಂಬಳನ ಎಡ್ಡೆಗೆ ಉಪಯೋಗಿಸೋನಿ ಇಲ್ಲದ ಮನೆತನ ಪುದರಾದ ಪಾಂಡ ಆರ್ಥಿಕ ವ್ಯವಸ್ಥೆಯನ್ನು ತೂವೊಂದು ಕಂಬಳದ ಭಾಗವಹಿಸಲೆಂದು ನನ್ನ ಮಾತೆಲ್ಲ ವಿನಂತಿ ಬಂತು. ಅವು ನಿರಂಜನ್ ರೈಕ್ಲ ಈದ್ ಪೊರ್ತ ಪಾತೆರೇರು ನಿಕ್ಲ ಇಲ್ಲಡೆ ತುಂಬು ಏರು ಕಟ್ಟೊಂದಿತ್ತೇರು ಐನ್ಲ ಇಂಕ್ಲ ವೀಕ್ಷಕರಿಗೆ ಪಂಡರು ಅವತ್ತಂದೆ ಕಂಬಳದ ಈರ್ನ ನಂಟನ್ಲ ಇಂಕ್ಲ ವೀಕ್ಷಕರು ತೆರಿಪಾದ ಕೊರಿಯರು ಏರಿಗೆ ಇಂಕ್ಲ ಚಾನೆಲ್ ಪರವಾದ ವೀಕ್ಷಕ ಪರವಾದ ಮಸ್ತ್ ಧನ್ಯವಾದ. ಕಂಬಳ ಕೂಟಾಡು ನನಾಥ ಪುದರ್ ಮಲ್ಪನ ಶಕ್ತಿನ ದೇವರಿಗೆ ಕೊಡುವ ನೆಕ್ಲ ಆಶೀರ್ವಾದ. ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲೇ ಧನ್ಯವಾದ ದಯಪಂಡ ಒಂಜಿ ಕಂಬಳನ ಈ ಮಾಧ್ಯಮದ ಮುಖಾಂತರವಾದ 1000 ಜನಕ್ಕೂ ತೆಜಿಪವನ ಮಾಧ್ಯಮದ ಪಾತ್ರ ಅತಿ ಮುಖ್ಯವಾದುಂಡು. ಕಂಬಳ ಉಂತುಂಡು ಪಂಡ ನಗಲ ತೊಣ್ಣಿಕೋರ್ ನಗಲ ಮಾಧ್ಯಮದಕ್ಕಲು ಇಲ್ಲ ಕಂಬಳದ ಬತ್ತದ ನಿಖಿಲ್ನ ಪೂರ ಬೇಲಿನ ಬರೀಕದ ಇದೆ ಕಂಬಳದ ಭಾಗವಹಿಸೊಂದುಲ್ಲರು ನಿಖಿಲ್ನ ಮಾಧ್ಯಮದ ಮುಖಾಂತರ ಮಾಧ್ಯಮದ ಮಾತ ಎಡ್ಡೆ ಆವಡ್ಕೊಂಡು ಎನ್ನಲ ಆರೈಕೆ ನಮ್ಮ. ಥ್ಯಾಂಕ್ ಯು ಸೊ ಮಚ್.